ಕೊರೋನಾ ಮಹಾಮಾರಿದ ಉಪಟಳಡು ಲಾಕ್ಡೌನ್ ಘೋಷಣೆ ಆಯ್ನ ಹಿಡಿದು ಬೊಕ್ಕ ಅವೇತೋ ಜನಕುಲು ಬದುಕು ಬಾರಿ ಕಷ್ಟಕರ ಆತಡು ಇಂಚಿತ್ತಿ ಭಂಗದ ಪೊರ್ತುಡು ಕುಂಪಲದ ಶ್ರೀ ಬಾಲಕೃಷ್ಣ ಮಂದಿರದ ಕುಲು ಜನಕಲ್ನ ಬದುಕಿಗೆ ಆಸರೆಯಾದು ಆಹಾರ ಕಿಟ್ಟಲೇನು ಒದಗಾದು ಆಸರೆ ಆತೇರು ಇಂಚಿತ್ತಿ ಸೇವಾ ಕಾರ್ಯ ಮಂದಿರದ ವತಿಯಿಂದ ನಿರಂತರ ನಡಪಡು ಅಂಚನೆ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ಜನಸೇವೆಗೆ ಬೋಡಾದು ನಿರಂತರ ಕೆಲಸ ಮಂದೊಂದು ಏರ್ಪಂಡದು ಇನ್ಫೋಸಿಸ್ ವಲಯ ವ್ಯವಸ್ಥಾಪಕರು ಶ್ರೀ ಹರೀಶ್ ಜೆ ನಿಸರ್ಗ ಅಭಿಪ್ರಾಯ ಸಾಧಿರು ಅಂಡ ಈತೊಂಜಿ ಸಿಸ್ಟಮೆಟಿಕ್ ಆದ ಇಡೀ ಊರಿಗೂ ಪ್ರತಿಯೊಂದು ಇಲ್ಲಗಳ ತಲುಪಲು ಒಂಜಿ ಸೇರವನಂಚಿನ ಕೆಲಸ ಮಾಡ್ತಾನ ಪಂಡ ನಮ್ಮ ಸತೀಶನ ಲೀಡರ್ಶಿಪ್ ಈ ಬಾಲಕೃಷ್ಣ ಮಂದಿರ ಭಾರಿ ಹೆಮ್ಮೆದ ವಿಷಯ. ಮಸ್ತ್ ಕೋಡಿಗೆ ಪೋಯೆ ಮಸ್ತ್ ಗ್ರಾಮಗಳಿಗೆ ಪೋತೆ ಮಸ್ತ್ ವಿಲೇಜಿಗೆ ಪೋಯೆ ಅಲ್ಪ ಈತು ಒಂದು 8 ಸಂಘಟನೆ ಬಂಡ ಸಂಘಟನೆ ಆದ ಇಜ್ಜಿ ಅಲ್ಪ ಪೋಯಿನ ಸುಮಾರು ಕೊಟ್ಟು ಎಂಗ್ಲೆ ಲಡೈಲಾಂಡ್ ರಡ್ಡ ಸಂಘಟನೆಲು ಸೇರ್ದು ಎಂಕಲ್ನ ತ್ರೂ ಕೊರೋಡು ನಿಕ್ಕಲು ಎಂಕಲ್ನ ಒಂದೆಡ್ದು ಅಲ್ಪೋಡು ನಿಕ್ಕಲು ಪಂಡ್ಪುಣ ಒಂಜಿ ಉಂದಾಂಡು ಬಟ್ ಅವೇ ಮುಲ್ಪ ಎಂಕ್ಲೆಗೆ ಬಂದಾಗ ಒಂಜಿ ದಾಲ ಪ್ರಾಬ್ಲಮ್ ಆಗ್ತದೆ ಇದನಂಟ ಸುಮಾರು ಭತ್ತ ಕೊರಿಯಾ ಅನ್ನ ಕ್ಯಾರಫ್ ಅಂಚನೆ ಅತ್ತಂದೆ ಈ ಕುಂಪಳ ಪರಿಸರ ಊಲ ಇಲ್ಲ ಬಿಡ್ದು ಬೋತುಜೇರು ಬೊಕ್ಕೊಂಜಿ ಬತ್ತನ ಕಡೆ ಪೂರ ಒಂಜಿ ವಿನಂತಿ ಪಂಡ ಇತ್ತು ಹೊರಾನೆ ಪ್ರತಿಯೊಂದು ಏರಿಯಾಗ್ಲ ಕೊರ್ರೆಗೆ ಆಪುಜಿ ದಯಗೆ ಪಂಡ ಆಯ್ಕೆ ಪೂರಲ ಬಜೆಟ್ ರಿಕ್ವೈರ್ಮೆಂಟ್ ಉಂಡು ಫೈನಾನ್ಷಿಯಲಿ ಬರೋಡು ಕಿಟ್ ರೆಡಿ ಆಗೋಡು ಡೋನರ್ಸ್ ಬೋರ್ಡು ಮುಂದೆ ನಿರಂತರವಾದ ಫಾಲೋಅಪ್ ಮಾಡ್ತೊಂದು ಪುನರ್ ಸತೀಶನ್ನೇ ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರಡು ತುಳು ನಾಟಕ ಕಲಾವಿದರಿಗೆ ಬಜರಂಗ ದಳ ಬೊಕ್ಕ ಹಿಂದೂ ಜಾಗರಣ ವೇದಿಕೆದ ಸದಸ್ಯರಿಗೆ ಒಟ್ಟು 250 ಜನಕ್ಕೆ ಆಹಾರ ಕಿಟ್ಟಲೇನು ಐತಾರ ಬೈಯಾಗಿ ವಿತರಣೆ ಮಾಡ್ತೇವೆ. ಸಸನ್ನವರ ಶ್ರೀ ಬಾಲಕೃಷ್ಣ ಮಂದಿರದ ವತಿಯಿಂದ ಇನ್ಫೋಸಿಸ್ ಬೊಕ್ಕ ದಾನಿಲಿನ ಸಹಕಾರಡು ಆಹಾರ ಸಾಮಗ್ರಿದ ಕಿಟ್ಟು ವಿತರಣೆ ಕಾರ್ಯಕ್ರಮಕ್ಕೆ ಸಹಕಾರ ಒದಗಾದು ಕಿಟ್ಟು ವಿತರಣೆ ಮಾಡ್ತದ್ದು ಪಾತೇರ್ನ ಶ್ರೀ ಹರೀಶ್ ಜೆ ಕುಂಪಲ ಪರಿಸರದ ಹೆಚ್ಚಿನ ಇಲ್ಲಡೆ ಕಿಟ್ಟು ವಿತರಣೆ ಆತನು ಇದಕ್ಕೆ ಮುಖ್ಯ ಕಾರಣ ಶ್ರೀ ಸತೀಶ್ ಕುಂಪಲರ್ನ ನಾಯಕತ್ವ ಪಂಡದು ಅರೆಗೆ ಅಭಿನಂದನೆದ ಪಾತೆರ ಬಂಡೇರು ಏರಿಯಾಡು ದಲ ಮಲ್ಪೂಲ್ಯ ಮಸ್ತ್ ಎಂಗ್ಲೆಗ್ ಲಾಭ ಇಚ್ಚಿನ ಒಂಜಿ ಜನ ನಮ್ಮ ಲೀಡರ್ ಮುಲ್ಪ ಉಲ್ಲೇರ್ ಪಂಡದು ಎನ್ನದು ಆ ಪ್ರತಿಯೊಂದು ಕಾರ್ಯಗಳ ಅರೆಗಿತ್ತ ಸಪೋರ್ಟ್ ಮಲ್ಪರ ಎಂಗ್ಲು ಬಂಡ ಇನ್ಫೋಸಿಸ್ ಆಡ ಹಿಂಗೆ ಪರ್ಸನಲ್ ಆಡ ಇಂಗ್ಳೂರಿಗೆ ಸಪೋರ್ಟ್ ಮಲ್ಪಡ ಮಸ್ತ್ ಅಕಲ್ನ ಬಗ್ಗೆ ಬ್ಯಾಕ್ಗ್ರೌಂಡ್ ಆಡ ಅಕಲ್ನ ಜನ ಎಂಚ ಪ್ರತಿಯೊಂದು ತಿಂಕ್ ಮಲ್ತೊಂದು ಉಪ್ಪು ಎಂಚ ಕೊರೋಲಿಯ ಮೇರ್ದ ಕೊರೋನ ಒಂಜಿ ಎಡ್ಡೆ ಉಂಡು ಬಟ್ ಆರ್ನ ಲೀಡರ್ಶಿಪ್ ತೂದು ಇದಕ್ಕೆ ಆರ್ಕೆ ನೋಡೊಂದು ಇಜ್ಜಿ ಆರ್ಕೆ ನೋಡ ತುಂಬೆ ಪೂರ ಕೋಟಿಗಿಲ್ಲ ಬಹುಶಃ ಇನ್ನು ಎಂಗ್ಳು ಒಟ್ಟಿಗೆ ಕಲ್ಲಡ ಪ್ರಭಾಕರ್ ಭಟ್ನವರು ತಾರ ಅವ್ಲ ಅನನ್ಯತೆ ತೂದು ಪ್ರತಿಯೊಂದು ಇಲ್ಲಾಗ ಅರೆಲಲ್ಲಿ ತೋಪೋಯರು ಭಾರಿ ಖುಷಿ ಅಂಡಲ್ಪಡೋನೆ ಒಂದು ಕೊರ್ನಾಗ ಒಂಜಿ ಒಂದು ಬಟ್ ಬೇಜಾರಿನ ಪಂಡ ಆರೊಂಜಿ ಎಲೆ ಮರೆ ಕಾಯಿ ಅದು ತಿಲಕ ತೋಜಿಂಡು ನಿಖಲ್ ಪೂರ ಅರೆನ ಏತ್ ಸಪೋರ್ಟ್ ಮಾಡ್ತದೆ ಮಸ್ತ್ ಎಲೆ ಮರೆ ಕಾರ್ಯ ಮುಂದಾದುಲ್ಲೇರು ನಮ್ಮ ಒಂದೇ ಮಸ್ತ್ ಗಡ ಮೋದಿ ಕೊಟ್ಟೆ ಡಿಸ್ಕಷನ್ ಮಲ್ಪನಾಗಲ್ಲ ಪಂಡ ಎಂಗಲ್ಲ ಲೀಡರ್ ಸತೀಶ್ ಕುಂಪಲ ಉಲ್ಲೇರು ಅರೆಗ್ಲ ಪೂರೈಗ್ಲ ನಿಖಲ್ ಒಂದು ಕೊರೋಡು ಅಂದರು ಅವನ್ ಪೂರ ನಮ್ಮ ಮಲ್ಪೋಡು ಆ ಕೆಲಸ ನಾನು ದಯಕ್ಕೆ ಪಂಡ ರಾತ್ರಿ ಬಗೆಯಲ್ಲಿ ನಮ್ಮ ಒಟ್ಟುಗುಲ್ಲೇರು ನಮ್ಮ ಊರಿಗೋಸ್ಕರ ಕೆಲಸ ಮಲ್ತೊಂದುಲ್ಲೇರು ಯಾಕಡ್ಲ ಎಂಕ್ಲು ಒಟ್ಟುಗುಪ್ಪನಾಗಲ್ಲ ಅಂತೀನಿ ಪೂರ ಒಂದು ಆಸ್ಪತ್ರೆದ ಕಾಲು ಪಂಡ ಎಂಕ್ ಟೆನ್ಷನ್ ಒಂದು ನಾ ರಾತ್ರಿ ಪಾತೇರ್ನ ತೂದು ಆತ್ ಒಂಜಿ ಒಂದು ಮಲ್ತೊಂದುಲ್ಲೇರು ಮಹಾಭಾರತಡು ಪೂರೆಲ್ಲ ಬಂದ್ಪಣ ಕೃಷ್ಣ ಅರ್ಜುನೇನೇ ಮೈನ್ ಅರ್ಜುನರ್ದ ಹತ್ರದ ಮಹಾಭಾರತ ಗೆದ್ದಿನ ಕುರುಕ್ಷೇತ್ರ ಮುಗಿಂಡು ಪಂಡದು ಅತ್ತೆ ಮಹಾಭಾರತದ ಪೂರ ಕವರೆಲ್ಲ ಮ್ಯಾಕ್ಸಿಮಮ್ ಕೇರ್ತನಾರು ನಮ್ಮ ಭೀಮೆ ಅಂಚೆ ಒಂದು ಅಂಚೆ ಆತಂಡು ಒಂದು ಸತೀಶ್ ಕುಂಪಲ ಎಂಚ ಪಂಡ ಭೀಮನ ಪಾತ್ರಡು ಉಲ್ಲೇರು ಒಂದು ಮಹಾಭಾರತದ ಆಡ ಎದುರು ಗೊತ್ತ ಒಂದು ಮಹಾಭಾರತ ಸರಿಟ್ಟು ತುಂಡ ಅವ್ರು ಪೂರೇರೇನು ಕವರೇನು ವಧೆ ಮಲ್ಪುನು ಭೀಮೆ
ಅಂಚ ಆರೊಂಜಿ ಎಲೆಮರೆ ಅದುಲ್ಲೇருந்து ಪಂದು ಬಾರಿ ಒಂಜಿ ಬೇಜಾರಿತ್ತು ಎಂಕ್ ಮುರಣಿ ಮುಟ್ಟಲ್ಲ ಆಡೆ ಎದೆಲ್ಲ ಪನೊಂದುಲ್ಲೆ ನಲ್ಲ ನೀರಿಗೆ ಮುಂದು ಕೋರೋಡು ಇರ್ನ ಲೀಡರ್ಶಿಪ್ ಪಂಡದು ಅಂಚೆನೆ ನಲ್ಲ ದುಮ್ಮುಕೊಲ್ಲೆ ಆತೆ ಅತ್ತ ಈ ಬಾಲಕೃಷ್ಣ ಮಂದಿರ ಇನ್ನಿಕ್ ನಿಜವಾದ ಒಂದೊಂಜಿ ಕೃಷ್ಣನ ಮಂದಿರ ಅಂಡ್ ದಯಗೆ ಪಂಡ ಮೂಲು ತೂಯ್ಲಕ ಈತ ಡೊನೇಷನ್ ಈತ ಕಿಟ್ ವಿತರಣೆ ಬೇತೆ ಒಲ್ಲ ಆತಜಿ ಒಂದು ಇನ್ನಿಕ್ ಅಕ್ಷಯ ಪಾತ್ರ ಆಯ್ತಂಡ ಪ್ರತಿಯೊರಿಲಕ್ಕೆ ಏನೊಂದುಲ್ಲೇರು ಸಣ್ಣ ಎಂಕ್ಲೆ ಗೀತ್ ಕಡ ಪುಳ್ಳೆ ಎಂಕ್ಲೆ ಗುಡ್ಲೆ ಯಾರು ಇಚ್ಚಿಂದ ಯಾರಿಗಳ ಬಾನೊಂದು ಒಂದು ನಿಜವಾದ ಒಂದು ಅಕ್ಷಯ ಪಾತ್ರ ಬಾಲಕೃಷ್ಣ ಮಂದಿರ ನೆತ್ತ ಸದಸ್ಯರ ಅಧ್ಯಕ್ಷರಿಗೆ ಪೂರೈರೆಗ್ಲೆ ಅಭಿನಂದನೆ ಸಲ್ಲಿಸವೆ ನನ್ನ ಮಿತ್ತಗಿಲ್ಲ ಕಾರ್ಯ ಮಲ್ಪಲೆ ಎಂಕ್ಲೇರ್ ದೀತ ಆಪುಂಡ ಎಂಕ್ಲೇರ್ ದೀನ ಸಪೋರ್ಟ್ ಆಪುಂಡ ಪ್ರೋತ್ಸಾಹ ಮಲ್ಪ ಎಂಗ್ ಪಾತ್ರ ಅನುಕೂರ್ನೆಕ್ಲಿಗೆ ಧನ್ಯವಾದಗಳು. ಕಿಟ್ ವಿತರಣೆಡು ಪಾಲು ಪಡೆದ ಪಾತ್ರನ ದೇರಳಕಟ್ಟೆ ಶ್ರೀ ಅಯ್ಯಪ್ಪ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಶ್ರೀ ಚಂದ್ರಾಸ್ ಅಡ್ಯಂತಾಯರು ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರದ ಮುತಾಲಿಕೆಡು ದಾನಿಲಿನ ಸಹಕಾರನ ಪಡೆಯೊಂದು ಶ್ರೀ ಸತೀಶ್ ಕುಂಪಲ ಮಲ್ಲ ಬೇಲೆ ಮಲ್ತೊಂದುಲ್ಲೇರು ಪಂಡದು ಅಭಿಪ್ರಾಯಿಸಾಯರು. ಶ್ರೀಕೃಷ್ಣ ದೇವರಿಗೆ ಅಡ್ಡಬರೊಂದು ಇನಿ ಸೇರಿದಂಚಿನ ಈ ಕುಂಪಲದ ದೇವಸ್ಥಾನಗಳು ಮಾತಾಡಿನ ಮಿತ್ರರು ಪೂರೆಲ್ಲ ನೆಟ್ಟು ಭಾಗಿಯಾಗ್ತಾರೆ ಒಂದು ಮಲ್ಲ ವಿಷಯ ದಾದ ಪಂಡ ಇನ್ನೇ ಮಲ್ಲ ದೇವಸ್ಥಾನ ಬೊಡುತನಾತ್ ಚಟುವಟಿಕೆ ನಡಪನಂಚಿನ ದೇವಸ್ಥಾನ ಉಂಟು. ಈ ಕುಂಪಲದ ಊರುಡು ಇಂಚಿನ ಒಂಜಿ ಎಲ್ಲ ಮಂದಿರೋಡು ಇನಿ ನಿತ್ಯ ಈ ಸಂಘಟನೆ ಹಿಡಿದಾದ ಸತೀಶ್ ಕುಂಪಲನ ಬೊಡುತನಾತ್ ಅಂದೇನು ಮಲ್ತೊಂದುಲ್ಲೇರು ಮಾತೆರೆಗಳ ಕೊರ ಸಾಧ್ಯ ಇದೆ ಎಂಚು ಪಂಡ ಸಂಘಟನೆ ಮಲ್ಪರೆ ಐಕೊಂಜಿ ಚಾತುರ್ಯ ಬೋರ್ಡು ಆ ಚತುರ್ಯನೇ ಸತೀಶ್ ಕುಂಪಲ ಅರೇನು ಎದುರು ಪುಗಾರು ದಯಪಂಡ ಎಂಗಳು ಏಪಲ ಪನ್ಪ ಪಂಡ ಮಾತೆರೆಗಳ ಈತ ಇನ್ಫೋಸಿಸ್ ಕೊಡ್ಪೇರು ಕೊಟ್ಟು ನಾಡಲ್ಲ ಮುರಲ್ಲ ಏನು ನನ್ನ ಡೌಟು ಮುರೈನ ಒಂಜಿ ಅಕ್ಲೈಲ ಉಪದ್ರ ಆತಂದು ಹೆಚ್ಚಿನ ಅಂಶ ದಾದ ಪಂಡ ಹೌದಾನೆ ಸತ್ಸಿಗೆ ಮಾತ್ರ ಕೊಡ್ಪುಣಿ ಎಂಗ್ಲೇದಾಗಿ ಕೊಡ್ಪಿಜಾರು ಅಕ್ಲೈಲ ಉಪದ್ರ ಒಪ್ಪು ಪಂಡ ಕೊಡ್ಪುಣಿಂದ ಬಂದಾಗ ಜನಗಳಿಗೆ ಮಾತೆರೆಗಳು ಒಂಜಿ ಮನಸ್ಸು ಒಪ್ಪುಣದ ಅಂಚ ಅವು ಆ ಚತುರನ್ನೇ ಪಂಡಿತಿನ ಸತೀಶ್ ಕುಂಪಲ ಇನ್ನು ಎಡೆಟ್ಟೆ ಕೆಲಸ ಮಂತೊಂದುಲ್ಲೆ ನಿಜವಾದ ಆ ಕೃಷ್ಣದೇವರೇನು ಅರಿನ ಈಡೇಕೊನತ್ತದೆ ಉಂಟದೇನು ಅರಿನ ನನ್ನೆಲ್ಲ ಇಂಚಿನ ಕೆಲಸ ಮಲ್ಪರೆ ಮುಂದು ಕೊರಡೆ ಅಂಡ ಇನ್ನೂ ಜಗನ ವೇದಿಗೆಪ್ಪು ಬಜರಂಗದರಪ್ಪು ಅಂಚನೆ ಕಲಾವಿದರಪ್ಪು ನೇನು ಮಾತ ಅಕ್ಕಲಕ್ಕೆ ನಿಜವಾದ ನೆಟ್ಟದಲ್ಲ ಬಂಜಿ ತಿಂಜುಜಿ ಆಂಡಲ ಒಂಜಿ ಗುರುತಿಸದ ಮಾತ್ರನ್ನ ಒಟ್ಟಿಗೆ ಸೇರ ಒಂದು ಇನ್ನು ಈ ಕೆಲಸ ಮಾಡ್ತಾರಂತ ಅದಕ್ಕೆ ನಿಖಿಲೆ ನಿಜವಾದ ಎನ್ನ ಪರವಾದ ಧನ್ಯವಾದಗಳು ಕೊರೊಂದು ಜನರು ಕುಂಪಲ ಪರಿಸರಡು ಆಹಾರ ಕಿಟ್ ವಿತರಣೆ ಮನ್ಪುನ ತೊಟ್ಟಿಗೆ ನಾಟಕ ಕಲಾವಿದರಿಗಳ ಆಹಾರ ಕಿಟ್ಟನ್ನು ಕೊಡ್ತೇರು. ನಾಟಕ ಕಲಾವಿದರ ದಿಂಜ ಬಂಗಾಡುಲ್ಲೇರು ಅಕ್ಲೇನು ಗುರುತಿಸಾದು ಆಹಾರ ದಿನಾಸಿಲೇನು ಕೊರನ ಶ್ರೀ ಬಾಲಕೃಷ್ಣ ಮಂದಿರಗೆ ಬೊಕ ಇಂದಕ್ಕೆ ಸಗಾಯ ಕೊರನ ಶ್ರೀ ಸತೀಶ್ ಕುಂಪಲರಿಗೆ ಅಭಿನಂದನೆಯನ್ನು ಪಡೆದು ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಅಧ್ಯಕ್ಷರು ಶ್ರೀ ಕಿಶೋರ್ ಡಿ ಶೆಟ್ರು ಅಭಿನಂದನೆ ಸಂದಾಯರು. ಈ ವ್ಯವಹಾರ ಮಾಡ್ತಂದ್ರೆ ನಾನು ನಮ್ಮ ಅಂಚತ್ ನಮ್ಗೆ ದೇವರ ದಾದನ ನಮ್ಮಂಜಿ ಭಾರತದ ಎಡ್ಡೆ ಕೆಲಸ ಮಾಡ್ಬೇಕಾದ ನಮ್ಮ ಈ ಒಂದು ಎಡ್ಡೆ ದಾದ ಒಂದು ಕಮ್ಮಿ ತೊಂದರೆ ನಮ್ಮ ಈ ಬದುಕೊಂದಿಲ್ಲ ಇಂಚಿನ ಸತೀಶನ್ನೇ ಮಾತೆಲ್ಲ ಮಲ್ಲಕನೆ ಯಾನು ನಿಜವಾದ ಕುಡ್ಲಾಡ್ದು ಇಡೀ ಬರೋಡು ಅನ್ನೋದ ಕಾರಣದ ಹಿಂಗೆ ಈ ಕಿಶೋರ್ಲ ಬಾಲ್ಲ ಆಡ ಹಿಂಗೆ ನೆನಪಿತ್ತೀನಿ ಸತೀಶನ್ನ ಈ ಒಂದು ಬಾಲಕೃಷ್ಣ ಮಂದಿರ ಉಂಡು ಬಂದು ಗೊತ್ತಾಯಿನ ಆತನೇ ಯಾನು ಐಕಾದ ನಾನು ಅದು ಬೇಜಾರು ಮಾಡ್ತಾರೆ ಬಲ್ಲಿ ಬಂದ ಉದ್ದೇಶದ ಇದು ಖಂಡಿತವಾದಲ್ಲ ಆರು ಮೊದಲು ಈ ಒಂದು ಕಾರ್ಯಕ್ರಮ ನಿಜವಾದಲ್ಲ ಇದೊಟ್ಟಿಗೆ ಈ ಮೂತ ಸಂಘಟಕರ ಒಟ್ಟಿಗೆ ಕಲಾವಿದರಿಗಳ ಗುರುತಿಸದ ಈ ಒಂದು ಕಿಟ್ಟು ಕೊರೊಂದಿಲ್ಲ ನಿಜವಾದಲ್ಲ ಕಲಾವಿದರಿಗಳ ಮಸ್ತ್ ಪಾಪದ ಎಂಗಳ ಕಲಾವಿದರಿಗೆ ಮಸ್ತ್ ಒಂದು ಮಾಡ್ತಾ ಆಡ ಏತು ಸಹಾಯ ಮಾಡ್ತಾರೆ ಈ ಒಂದು ಟೈಮ್ ಅವು ಯಾವಂದು ಅವೇನು ಈ ಬಾಲಕೃಷ್ಣ ಮಂದಿರದ ಮಾತ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಸರ್ವ ಸದಸ್ಯರು ಸೇರಿದು ಎಂಕಲ ಕಲಾವಿದರಿಗೆಲ್ಲ ಈ ಒಂದು ಅರಿವಿನ ಅಕಲ ಇಲ್ಲಾಡಗಳು ಗಂಜಿ ಮತ್ತು ಉನ್ನಾಡು ಬಂದಿರೋ ಉದ್ದೇಶರು ಕೊಡ್ತಾರೆ ಈಗ ಕೊರನೆಗೆ ಮಾತೆರೆಗಳ ಧನ್ಯವಾದಗಳು ಎಲ್ಲರೂ ಮಾತಾಡ್ತಾರೆ. ಜೈ ಹಿಂದ್ ಜೈ. ಲಾಕ್ಡೌನ್ ಹಿಡಿದಾತ್ರ ಮಾತೆರ್ಲ ಬಾರಿ ಬಂಗಾಡು ಉಳ್ಳೇರು ಅಂಚಿತ್ತಿ ಜನಕಲ್ನ ಬಂಗಾಗ ಒಂಜೀತಾಂಡ್ಲ ಸಹಾಯ ಆವಡು ಪಂಪಿನ ನಿಟ್ಟದು ದಾನಿಲನ ಸಹಕಾರವನ್ನು ಪಡೆಯೊಂದು ಸುಮಾರು 1,080 ಇಲ್ಲಡೆ ದಿನ ಬಳಕೆ ಸಾಮಗ್ರಿಲ್ಲದ ಕಿಟ್ಟಲು ವಿತರಣೆ ಮಾಡ್ತದ. ಇನಿ 5ನೇ ಹಂತಡು 250 ಜನಕ್ಕೆ ಆಹಾರ ಕಿಟ್ಟಲನ್ನು ಕೊರೊಂದುಲ್ಲ ಪಂಡದು ಶ್ರೀ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ದ ಮಾಜಿ ಉಪಾಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ಪ್ರಾಸ್ತಾವಿಕವಾದ ಪಾತಿರಿಯರು. ನಿರಂತರ ಆರಾಧನೆ ಮಲ್ಪನಂಚಿನ ಶ್ರೀಕೃಷ್ಣ ಪರಮಾತ್ಮನ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ಇಡೀ ವಿಶ್ವಗೆ ಬೈದನಂಚಿನ ಮಹಾಮಾರಿ ಕೊರೋನಾ ಪಂಪುನಂಜಿ
ಮಹಾಮಾರಿದ ವಿರುದ್ಧ ನಮ್ಮ ಮಾತೆಲ್ಲ ನಿರಂತರವಾದ ಹೋರಾಟ ಮಲ್ದ ಇನ್ನು ಸರ್ಕಾರದ ವೇಳೆ ಬಗ್ಗೆ ಸಾರ್ವಜನಿಕ ಸಂಘ ಸಂಸ್ಥೆ ಎಲ್ಲ ಮಾತೆಲ್ಲ ನಿರಂತರ ಹೋರಾಟ ಮಲ್ದೇರೆ ಇನ್ನಿತ ದಿನ ಮಾತ ನಮ್ಮ ಬೇತೆ ಬೇತೆ ರೀತಿಯ ಸಹಕಾರ ಮಲ್ತದೆ ಕಾರ್ಯಕರ್ತೆಲ್ಲ ಪೂರೆಲ್ಲ ಬಾರಿ ಸಮಸ್ಯೆಗೆ ಬೂದು ನಂಚಿನ ಒಂದು ಸಂಕಷ್ಟದ ದಿನ ಅದು ಅಂಚಾದ ಈ ಕುಂಪಲ ಪರಿಸರ ಸುಮಾರು 1,000 ಆಜುನೂದು 700 ಜನಕ್ಕೆ ಈ ಇಡೀ ಸುತ್ತಮುತ್ತ ಏತು ತೀರ್ನ ಆತ ಪೂರೆಗಳ ಸಹಕಾರ ಮಲ್ಪಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಮಲ್ದೇನೆ ಇನ್ನು ನಮ್ಮ ನಿತ್ಯ ನಿರಂತರ ಸಂಘಟನೆಗೋಸ್ಕರ ಕೆಲಸ ಮಲ್ಪನಾಗ್ಲಿಲ್ಲ ಕಾರ್ಯಕರ್ತರಿಗೆಲ್ಲ ಒಂದು ಪ್ರೋತ್ಸಾಹ ಬಗ್ಗೆ ಆತ್ಮಸ್ಥೈರ್ಯ ಕೊರಡು ಪನ್ಪನ ಲೆಕ್ಕಡು ಕಿಂಚಿತ್ ಒಂಜಿ ಪ್ರೋತ್ಸಾಹ ಕೊರ್ಪುನ ದುದಾಲ ಕಿಟ್ಟು ಕೊರ್ಪುನಲತ್ತು ಬೊಕ್ಕ ನಿಕ್ಲಿಗೆ ಎಂದು ಕೊರ್ಪುನಲತ್ತು ನಿಕ್ಲು ಮಲ್ಪನ ಬಜರಂಗದಲ್ಲ ಬೊಕ್ಕ ಜಾಗರಣ ವೇದಿಕೆ ಮಲ್ಪನ ಕೆಲಸ ಎಲ್ಲ ಎಂದು ಪೂರ ದಾಲಾತ್ತು ಒಟ್ಟು ಒಂದು ಪ್ರೋತ್ಸಾಹ ಕೊರಡು ಬೊಕ್ಕ ಆತ್ಮಸ್ಥೈರ್ಯ ಕೊರಡು ಪನ್ಪನ ಕಾರಣಕ್ಕೋಸ್ಕರ ಇನ್ನಿತ ದಿನ ನಮ್ಮ ಮಾತನ್ನೆಲ್ಲ ಸಮ್ಮುಖಡು ನಿಕ್ಲಿಗೆ ನೇನು ಕೊರ್ಪುನ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸಲೇನೆ ನಮ್ಮ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಮಲ್ತೊಂದಿಲ್ಲ ಮಾತ ನಮ್ಮ ಒಟ್ಟು ಸೇರ್ಸಾದೆ ಒಂದು ಕಾರ್ಯಕ್ರಮ ಮಲ್ಪರೆ ಒಂದು ಕಿಂಚಿತ್ ಗುರುತಾರ್ಥ ಆವಡು ಪನ್ಪನ ಕಾರಣಕ್ಕೋಸ್ಕರ ಏನು ಬನ್ನಿ ಒಟ್ಟು ನಿಕ್ಲು ಮಾತೆಲ್ಲ ಸಹಕಾರ ಕೊಡ್ತಾರೆ ಆ ಸಹಕಾರದ ಶ್ರೀಕೃಷ್ಣ ಪರಮಾತ್ಮನ ಪ್ರಸಾದ ಎನ್ನಿದೆ ಏನು ಕೊರ್ಪನೆ ನಿಕ್ಲು ಮಾತೆಲ್ಲ ಅತ್ಯಂತ ಪ್ರೀತಿ ಗೌರವ ಸ್ವೀಕಾರ ಮಲ್ಪಡು ನಿಕ್ಲ ವಿನಂತಿ ಮಲ್ತೊಂದು ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಮೋಹನ್ ಕೊಪ್ಪಳ, ಉಳ್ಳಾಲ ವಲಯದ ಪ್ರಮುಖರು ಸರ್ವಶ್ರೀ ಕಿಶೋರ್ ಡಿಕೆ, ಬಾಲು ಅಡ್ಕ, ಜೆ.ಕೆ. ರೈ ಕುತ್ತಾರು, ಪ್ರಕಾಶ್ ಬಗಂಬಿಲ, ಜನಾರ್ದನ ಶೆಟ್ಟಿ, ಸಚಿನ್ ಕುಂಪಲ, ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಪ್ರಮುಖರು ಸರ್ವಶ್ರೀ ಶೈಲೇಶ್ ಅಡ್ಕ, ಪ್ರದೀಪ್ ಕೆರೆಬೈಲ್, ಶಿವಪ್ರಸಾದ್ ಕೋಣಾಜೆ, ಶಿವರಾಜ್ ಕೆರೆಬೈಲ್, ಹಿಂದೂ ಜಾಗರಣ ವೇದಿಕೆದ ಶ್ರೀ ಪ್ರಕಾಶ್ ಕುಂಪಲ ಬಕ ಅರ್ನ ತಂಡದಕಲು ಕಾರ್ಯಕ್ರಮಗಳು ಪಾಲ್ಪಡೆದಿದ್ದರು. ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರದ ಉಪಾಧ್ಯಕ್ಷರು ಶ್ರೀ ಚಂದ್ರಶೇಖರ್ ಬಿಜೆ, ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ರವೀಂದ್ರ ಕುಂಪಲ, ಕೋಶಾಧಿಕಾರಿ ಶ್ರೀ ಮಾಧವ ಬಂಗೇರ, ಪದಾಧಿಕಾರಿಗಳು ಸರ್ವಶ್ರೀ ಸೋಮಶೇಖರ್, ಪ್ರಕಾಶ್ ಕುಂಪಲ, ವೆಂಕಟೇಶ್ ಕುಂಪಲ, ಪ್ರವೀಣೇಶ್ ಕುಂಪಲ, ಶಿವಾನಂದ ಟೇಲರ್, ಪ್ರವೀಣ್, ಅಶೋಕ್, ನಾಗೇಶ್, ಚಂದ್ರಹಾಸ್ ಮೂರುಕಟ್ಟ, ಗಣೇಶ್ ಶಿಲ್ಪಿ ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು.